ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನಿ ಮಂಗಳವಾರ ಟ್ಯೂಸ್ಡೇ ಇನಿ ಗುಲ್ಪಿಗೆ ಬ್ಲಾಕ್ ಸ್ಟಾರ್ಟ್ ಬಂತಂದ್ರಲ್ಲ ಪೂರ ಮೀದು ಪೂರ ಮೀದಾದು ಫ್ರೆಶ್ ಆದು ದೇವರಿಗೆ ಪೂರ ದೀಪ ದೀದಾನ್ ದೇವರಿಗೆ ಪೂರ ಕೊಡ್ತದ ಪೂರ ದೀಪ ಪೂರ ದೀದಾಂಡು ಸೊ ಚಾ ಬರ್ತದೆ ಚಾ ಬರೋಡಾತ್ರಿ ಇದು ದೇವರಿಗೆ ಪೂರ ದೀಪ ದೀದ ಚೂರು ಫ್ರೆಶ್ ಅಪ್ ಆದು ಪೂರ ಆಯ್ಬೇಕೈತೆ ಚಾ ಬರೋಡು ಒಂಚೂರು ಬೇಕಾಡು ಬೇಲೆ ಉಂಡು ಒಂಚೂರು ಎನ್ನೊಂತೆ ಬೇಲೆ ಉಂಡು ಅಂಚ ಸೊ ಅದು ಚಾಗ ಹೆಂಚಿನ ಮಂತದೆ ಬಂಡೈನಿ ಉರ್ದುದ ದೋಸೆ ಮಂತೆ ಉರ್ದುದ ಎನ್ನ ಮಗಕ್ಕೆ ನೀರು ದೋಸೆ ಪೂರ ಹಾಪಿಚಿ ಉರ್ದುದ ದೋಸೆ ಅವಳಿಗೆ ಇಂಚ ಉರ್ದುದ ದೋಸೆ ಮಂತದೆ ಇಂಚದ ದೋಸೆ ಪಾರ್ದು ತಿನ್ಕಣಮ್ಮ ಮುಜಿಯವಾನ್ ಬಂಜಿ ಟೈಟ್ ಹಾಪಿ ಉರ್ದುದಕ್ಕೆ ಕೋಡದ ಚೂರು ಕಜ್ಜಿಪುರ ಉಂಡು ಬಟಾಣಿದ ಚೂರು ಕಜ್ಜಿಪುರ ನಾನು ತಿಂಡಿದಾಲ ಮಲ್ದು ಇಂದು ಚಾಗದಾಲ ಬರ್ತು ಜಾನ್ ಬಲ್ಪುಲಾಗ್ತದೆ ಚಾ ಬರ್ತ ಅಂಚಾನು ತಿಂಡಿ ಪುರದಾಲ ತಿನ್ಪುಜಿ ಬಲ್ಪುಗು ಸಾರಿ ತಿಂಡಿ ಆಯ್ತು ಏನು ಚಾ ಪುರ ಬರ್ಪುಜಿ ದದಾಂಡಲ ಒಂದು ಕಷಾಯ ಪುರತ್ತರ ಮಂತ್ಪುನಿ ಹೊರ ಮಂತ್ಪ ಕಷಾಯ ಹೊರ ಮಂತ್ಪುಜಿ ಲೆಕ್ಕ ಬಿಚ್ಚಿ ಬಿಚ್ಚೊಂಡೆ ನಾನು ಹಾಟ್ ಬಾಕ್ಸ್ ರೆಕಾರ್ಡ್ ಮಂತದಿತ್ತೆ ಒಟ್ಟಿಗೆ ಮೆರೆಗ್ಲ ಬಾರೆಗ್ಲ ಮಲ್ಪುನಾಗನೆ ಮಂತೀನಿ ಒಟ್ಟಿಗೆ ಎಂಕ ಅಡ್ಡೆ ಆಯ್ತು ಇಷ್ಟ ಒಪ್ಪುಜಿ ಎಂಕ ಪೂರಿ ಪೂರ ಇಷ್ಟ ಪೂರಿ ಪೂರ ಅಡ್ಡೆ ಹಾಕೊಂಡು ನಾನು ಪೂರಿ ಮಲ್ಪ ಅವು ಬಲ್ಪುಗಾಗಿ ಶಾಲೆ ಪನ ಕಷ್ಟ ಹಾಕೊಂಡು ಬೇಗಲ ಕೊಡಪು ಬೇಗಲ ಕೆರುದಾಸಿನ ಹಾಕೊಂಡು ಮುಂಚ ಸೊ ಗೈಸ್ ನೀ ಬಲ್ಪು ಗಂಜಿ ಬಾರಿ ಮೇಲೆ ಬರ್ಸಬೈದಿನಿ ಬಲ್ಪುದ ವರ್ಷ ಬಾರಿ ಇರುತ್ತನು ಶಾಲೆ ಪೋನಗಂಡಿ ಮಗ ಬಾರ ಅಂತ ಅಯ್ಯವಂಡಿ ರಜೆ ತಿಕ್ಕು ಆಗಂಡಿ ಅಂದು ರಜೆ ತಿಕ್ಕು ಅಂದೆ ಅಂತ ಬಲ್ಪು ಬಾರಿ ಜೋರು ಬರ್ಸ ಸೊ ಗೈಸ್ ನಾನು ಪರಳಿ ಬೇರೆಗೆ ಅಗ್ಗೆಲ್ ಕೊಡ್ತೆ ದೇವಸ್ಥಾನಕ್ಕೆ ಎಂಗೆ ಮದ್ಮೆದ ವರ್ಷದ ಮುನನಿ ಕೊರ್ರೆ ಆಯ್ತು ಮೊನ್ನೆ ಕತ್ತಲೆಗೆ ನೈಟ್ ಪಾರ್ಟಿ ಉಂಟು ಮಾಡಿದೇನು ಅದು ಮಂಗಳವಾರ ಕೊಡ್ತುಜಿ ಮೇಡಮ್ ಮಂಗಳವಾರ ಹಾಗೆ ಹೆಂಚಿನ ಮಲ್ತೆ ಶುಕ್ರವಾರ ಅಂತ ತಿನ್ಪುಚೆ ಅಂಚೆ ಶುಕ್ರವಾರ ಕೊಡ್ತಿ ಅಂಚಿತ್ತ ನಾನು ಆದಿತ್ಯವಾರ ಆದಿತ್ಯವಾರ ಕೊಟ್ಟು ನಾವು ಇವಾಟ ಅಂದವಳು ಮುರಾಣಿ ಸಾಧಾರಣ 3,500 ಜನ ಇರ್ತೀನಿ ಆದಿತ್ಯವಾರ ಆಗಿರ್ತೀನಿ ಅಂಚೆ ಆದಿತ್ಯವಾರ ಕೊಡ್ತುಜೆ ನಾಗೇದು ಅಂಚೆಗೆ ಮೇರಡ ಪಂಡೀನಿ ಕೊರಡಾಗಿ ಕುರು ಪಂಡೀನಿ ಇಂಕಲ್ನ ಮದ್ಮೆದ ವರ್ಷದ ಲೆಕ್ಕ ಅಪ್ಪೆಗೊಂಚೂರು ಎಲ್ಲಿ ಅಂಕಲ್ನ ಕಾಣಿಕೆ ಕೊರ್ಕನು ಅಂಜಾನೆ ಅದಕ್ಕ ನಾನು ಫೋನ್ ತೆಚ್ಪವೆ ಅದ್ರ ಪಕ್ಕ ವೀಡಿಯೋ ಬರ ಅಲೌಡ್ ಉಂಡು ವೀಡಿಯೋ ತೆಪ್ಪರೆ ಬಲ್ಲಿಂದುಂಡು ತೆಪ್ಪರೆ ಅಂದ ಕುತ್ತಿಚ್ಪವೆ ನಿಕ್ಲೆ ಬಾಳ್ಸೋ ದೊಂಬುಂಡು ವಾಷಿಂಗ್ ಮಿಷನ್ ಗುಂಟು ಪಾಡ್ನ ಅಂದಿತ್ತೆ ಬೇಲುಂಡು ಸುಮಾರು ಬೇಲುಂಡು ಕೋಳ ಮಣ್ಣು ಬಾಕಿ ಆಯ್ತು ನನ್ನ ಬೇಲೆ ಮುರಲ್ಲಂತೇನೆ ಕೋಳೆಲ್ಲ ಪೋಯ್ತು ನನಗೆ ಕೊಳೆ ಪೋದು ಬಂದಾನೆ ಬಯ್ಯ ಆತನು ಹೂಲ ಬೇಲೆ ಆತಿಚ್ಚಿ ಅಂಜತೆ ಇನ್ನಿತ್ತೆ ಸುಮಾರು ಬೇಲೆ ಉಂಡು ಮಸ್ತ್ ನಾ ಚಾಪಾಡ್ದ ಇವಕ್ಕ ನಿಗ್ಲಿಕ್ಕೆ ಪಕ್ಕ ದಿಕ್ಕುಜಿ ಬೊಕ್ಕ ದಿಕ್ಕುನಿ ಬಂದ ಎನ್ನ ನೆಲ ಹಚ್ಚಿದ್ದು ವಾಷಿಂಗ್ ಮಿಷನ್ ಗುಂಟು ಪಾಡ್ದು ಪೂರ ಆಯ್ಬೇಕ ದಿಕ್ಕುನೆ ಅಂತ ಇಂಗ್ಲ ಪುಚ್ಚೆ ಜಗಾಡ್ಬೋದು ಬರಡವು ನಾನು ರಡ್ಡಿದೆ ಕೊರಡು ಪೆಟ್ಟುಕೊರಡು ಈಗ ಕೋಡೆ ಕತ್ತಲೆಗೆ ಏನಕ್ಕೆ ಅದು ಕೆಬಿಬೇಕು ಬೇನೆ ಕೆಬಿಬೇನೆ ಕೆಬಿಕ್ಕೆ ಡ್ರಾಪ್ಸ್ ಪಾಡ್ನಿ ಕೆಬಿಕ್ಕೆ ಡ್ರಾಪ್ಸ್ ಪಾಡ್ದು ಪಾಡ್ದು ಬಲ್ತದ ಅಡೆಗೆ ಹೋತೀನಿ ಸೀದಾ ಯಾಮೂಲ ಪಾಡು ಎಂಡದು ಅಂಚೆ ಬೊಲ್ಪುಲ್ ಹಾಕೋದು ಬರ್ತದೆ ನಾಡೋದುಂಡು ಬರ್ತದೆ ಯಾಮೆಲ್ಲ ಸೋಪಾಡು ಚಿತ್ತಿದೆ ಗೊತ್ತೇ ಹೆಚ್ಚಿ
ಯಾನು ಸೋಪಾಡು ತಿತ್ತಿದ್ದೆ ಈಗ ಗೊತ್ತಿಜ್ಜಿ ಯಾನು ಓಡಿ ಹೋಯ್ತೇನೆ ಇನ್ನು ನೀನು ನಾಡು ದುಡ್ಡು ಬರ್ತದೆ ಸೀದಾ ರೂಮಿಗೆ ಹೋತನು ಅಕ್ಕೆ ಸ್ವರಕ್ಕೆ ಏನಾದ್ರೆ ಪಕ್ಕ ಪಾರದು ಹತ್ತನು ಅದಕ್ಕೆ ಮುಂದೆ ದೋಸೆ ಪೂರ ಪಾರ್ದು ತಿಂದದು ಪೂರ ಆಯ್ಬಕ್ಕ ಆ ಜೋರು ಬರ್ಸಾರು ಅಂತನು ಶಾಲೆ ಪೋನಾಗ ಅಪ್ಪ ಆಗರೆ ನೋಡಿಗೆ ಪಾರದು ಇದ್ರು ಬರ್ಸಾಗಿ ಅಂಚ ಬತ್ತಿನ ಅಡೆ ಪೋಣಿ ಇಲ್ಲ ಹಾಕೋತೀನಿ ಆ ಬರ್ಬೋದು ಅಂತ ಹೇಳ್ತಾನಾಗ ಹೇಗೆ ನೆನಪಾಣ ಪಾರದು ನೋಡಿ ಸೀದಾ ಅಂತಿದ್ದೆ ಬೈಜ್ಜಿ ನಲ್ಲ ಅಂದಂತ ಮಧ್ಯಾಹ್ನ ಒಂಜಿ ಬರು ಬಡಾನಾಗ ಅವ್ರು ಕೋರಿ ಮೀನು ಕಚ್ಚಿ ಮೀನು ಇತ್ತಂಡ ಅವಳೆ ಹುಲ್ಲುಂಡು ಅವ್ ಕೋರಿ ಮೀನು ಇತ್ತನಲ್ವ ಹುಲ್ಲುಂಡು ತರಕಾರಿ ತರ ಮೇಲೆ ಇಡ ಇರ್ಪುನು ఒక అత్తనే ఉండొచ్చు బారం వరకు కోడి మాత్రం మరద గుడ్డి ఏమన్నది బిక్కు బలుతుంది సీదాడేది ಗೈಸ್ ಮಣ್ಣಕ್ಕೆ ಐಕ್ ಹುಷಾರಿ ಎಜ್ಜಾನು ನಿಂಗೆ ಮಸ್ತ್ ಬೇಜಾಗ ಬುಲ್ಪೇರ್ ಆಯ್ತು ಮಸ್ತ್ ದಾಲಜಿ ಪುಚ್ಚ ಮನೆ ಪುಣ್ಯಜ್ಜಿ ದಾಲಜ್ಜಿ ಪುಚ್ಚ ಫುಲ್ ಡೌನ್ ಆಗಿತ್ತು ಅವ ಹುಷಾರಾನು ಬಾರಿ ಬೇಜಾರಾದಿತ್ತು ಏನಾಯ್ತು ಪಿಕ್ ಪಾಡುವೆ ನಿಕ್ಲೆ ಸುಲೆ ಐದಂಜಿ ಅವು ಫುಲ್ ಡೌನ್ ಆದಿತ್ತು ನಾನು ಪಿಕ್ ನಿಕ್ಲೆ ಪಾಡುವೆ ಸುಲೆ ಅಬ್ಬ ಭಾರಿ ಬೇಜಾರಾಗ್ತದೆ ನಾವೊಂದು ಬಾಲ್ಯ ಲೆಕ್ಕ ಸಾಂಕಿನ ಒಂಚೆ ಅಂದೆಲ್ಲ ಬೇಜಾರಾಗ್ತದೆ ಇದಕ್ಕೋಸ್ಕರ ಅನ್ನ ದೋಸೆ ತಿನ್ನ ಸ್ಟಾರ್ಟ್ ಮಾಡಿದೆ ನಿಕ್ಲ ಪಾತ್ರೆ ಹತ್ರ ದೋಸೆ ಖಾಲಿ ಆಗತ್ತಂದು ಇದನ್ನೆಲ್ಲ ನಿಕ್ಲ ಪಾತ್ರೆಗೆ ಸೊ ಗೈಸ್ ಏರೇ ಫ್ರೀ ವ್ಲಾಗ್ ಇಷ್ಟ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ದಯಪಂಡ ಸಪೋರ್ಟ್ ಮಾಡ್ಲಿ ಗೈಸ್ ನಿಕ್ಲ ಸಪೋರ್ಟೇ ಇನ್ಸ್ಪಿರೇಷನ್ ತೊಂದರೆ ಜನ ವ್ಲಾಗ್ ತೆಂಡೆ ಪೋಂದುಂಡು ದಯಪಂಡ ಸಪೋರ್ಟ್ ಮಂತೊಂದು ಉಳ್ಳಿರು ಡೈಲ್ ವ್ಲಾಗ್ ಪಾಡುವೆ ನಾನು ಸಾನಾಗ ಬಿದ್ದಾಡಿಯ ನಾನು ಈ ಕಡೆ ಪಕ್ಕ ತಿಕ್ಕೋ ಬೆಂಡನಿಗಿಲ್ಲ ಅಂಚ ಇತ್ತೆ ಸಾನಾಗ ಬಿದ್ದಾಡಿಯ ಅಗೆಲ್ ವೈರಸ್ ಪತ್ತೊಂದು ಅಗೆಲ್ ಕನಾರು ಉಂಟು ಅಂಚೆ ಮದ್ಮೇಲೆ ವರ್ಷಗಳು ಕಡೆ ಒಂದು ಅಗೆಲ್ ಬಂದಿತ್ತೆ ಅಂಚ ಅಗೆಲ್ ಕನಾರು ಅಂದು ಬಿದ್ದಾಡಿ ನಾನು ಅಂಚ ಶುಕ್ರವಾರ ಪೂರ ಕೊನೆ ಜೈತಾರ ಫುಲ್ ರಶ್ ಚಿನಿಯಾಣ ಒಂದು ಫ್ರೀ ಇಪ್ಪೋದು ಉಂಡಿಗೆ 2000 ಚಿಲ್ಲರ್ ಉಂಡಿಗೆ ಅಗೆಲ್ ಅಂಚ ಸೊ ಪೋಯ್ತುಕ ಅಂಚ ಅಗೆ ವೈರಸ್ ಪತ್ತದ ನಾನು ತೊಟ್ಟೆ ಬತ್ತ ನೋಡಾಕ್ರಿ ಇದು ನಾನು ಸ್ನಾನ ಕೊಡೋದು ಸ್ವಲ್ಪ వీడియో ఎలా ఉండు ఆపుచి ఆండ క్లిప్పింగ్ తిప్పాను ఇంటి కచ్చి మనస్పుర చూడు చెప్తే చూడు నిద్ర ఇస్తుంది చూడు చెప్తే నిత్తదానాగిತ್ತೆ తుంబులుండు ವರ್ಷಕ್ಕೆ ಸೋಕು తుంబుండు ಲಾಯಕ್ కుంటు కూర ఉండు ಲಾಯಕ್ 2 ಸಲ ಕುಂಟು ತೆತ್ತದಾಂಡು ಹೊರತು 2 ಸಲ ತೆತ್ತದಾನು ಕುಂಟು ಕೂರ ಲಾಯಕ್ ఉండు ಸೋಕು ఉండు ಅಂಜಡ್ಡೆ ಇದು ಏತು ಗಡಿ ಸೇತುಕ పోయినాము పోదు వరకు సానా పోదు వరకు ఇంకా వాళ్ళు వైరస్ ತೊಟ್ಟೆ ಆಗೋದು ಇಲ್ಲಿಂದ ಬಾಕಿ ಪಾಡು ಬಾಕಿ ಅಷ್ಟು ಇತ್ತಂದು ಪಾರುಳ್ಳಿ ಸ ಬರುವ ಕಡೆ ಪತ್ತೊಂದು ಜನ le pirole qualcuno ಈಗಲೇ ಮಾಮೂಲಿ ಜಾಗ ಏಪಲ್ಲ ಮುಲ್ಲನೆ ಪೋಪು ಇಂಚೆ ಮುಲ್ಲನೆ ಪೋಯಿದ್ದು ಅಲ್ಲಿ ಅವಳು ಒಂಜಿ ಸುತ್ತ ಹಾಕೊಂಡು ಪೋಯಾರೆ ಇಲ್ಲ ರೋಡು ಮಸ್ತ್ ಕಟ್ಟಾತುಂಟು ಭಾರಿ ಕಷ್ಟ ಆಪುಂಟು ಪೋಯಾರೆ ಐಸ್ ಕ್ರೀಮ್ ಫ್ಯಾಕ್ಟ್ರಿ ಉಂಟು ಬೋರ್ಡ್ ನನ್ನ ಬೆಲೆ ಮತ್ತೆ ಅವಲ್ ಚೂರು ಬರ್ರೆ ಬಂಗಾಪುಂಡು ದಾದಕೊಂಡು ಫುಲ್ ಬಾಲೆ ಬರ ಒಯ್ದುಂಡು ಅವಲೆ ಬರಿಯರೆ ಬಂಗ ಹಾಪುಂಡು ಬರಿಯರೆ ಆಯ್ಚಿ ಎಂತ ಕಷ್ಟ ಚೂರು ಸುಮಾರು ಮೇನು ಮುಳೆ ಬರೋದು ಸಾನಾಗಿ ಮುಟ್ಟದು ಒಂದು 2 ನಿಮಿಷ ಸಾದಿಪ್ಪುಂಡು ಸಾನಾಗ ಬರಿಯರೆ ದಸ್ತಿನ ಅದು ಕೂತುಂಡು ಟೈಮ್ ದಿಕ್ಕುಜಿ ಆತು ಬಿಸಿ ಅಂಚ ಅಂಚ ಸಾನಾಗಿ ಬರಿಯರು ದಸ್ಸಿನ ಅಂಚಿತ್ತೆ ನಾನು ಮೂಲೆ ನಾನು ಗೊತ್ತು ತಚ್ಬಾಯಿ ಮೂಲೆ
ಸಾಲದು ಜನ ಕುಯ್ದರು. ಹೊರಡೆ ಎನ್ನ ಮೂಲೆ ನೆತ್ತಾಕಿದಂತೆ ಹಾಂ ಇಲ್ಲಿ ಗಿರ್ಗಿರ ತಂದು ಬರ್ತದಂತಲ್ಲಿ ಮಸ್ತ್ ರಶ್ ಇತ್ತು ನವಳು ಪಕ್ಕ ಮನಸ್ಪುರ ಅದೇ ಬರ್ತೀನಿ ನಾನು ಅವಳು ವೀಡಿಯೋ ಅಲ್ಲ ಅವಡ ಅಂಚೆ ವೀಡಿಯೋ ಮಾಡ್ತೀನಿ ಪ್ರಸಾದ ಏನದು ಇಲ್ಲ ಪೂತಿಕ್ವೆ ಅಂಚ ನೆಟ್ಟೆನ ಅದು ತೆನೆಸ್ಟ್ ರೇಡಾಗಿ ಮಂತದಿಲ್ಲ ಪಂಡ ಬಂಗುಡೆ ಕನದಿನ ಅಂಚೆ ಬಂಗುಡೆನ ಫ್ರೈ ಮಲ್ಪಗ ಪಂಡದ ಪುಲಿ ಮುಂಚಿಡು ಅಂಚ ಸೊ ಬಂಗುಡೆ ಒಂದು ಮಸಾಲ ಫ್ರೈ ಮಂತ್ರಿ ಮಣ್ಣ ಮಸಾಲ ಪಣದತ್ತು ಅವು ಒಂದು ಪೊಡಿ ಪೂರ ಪಾಡ್ದು ಫ್ರೈ ಮಂತೆ ಅಂಚ ಬಂಗುಡೆ ಎಲ್ಲ ಫ್ರೈ ಬಾರಿ ಲ್ಯಾಕ್ ಆತನು ಸೋಕ್ ಆತನು ಟೇಸ್ಟ್ ಆತನು. ಸೊ ನಿಕ್ಲ ಇಂಚನೆ ಟ್ರೈ ಮನ್ಪ್ಲಿ ಯಾನ್ ನಿಕ್ಲೆಗೊಂದು ಬೋಡುಂದಾಂಡ ಎನ್ನ ಪನಲು ಬೇಲೆ ವಿನ್ನೋ ರೆಸಿಪಿ ಚಾನಲ್ಗೆ ಪಾಡುವೆ ಆನಿಟ್ಟು ಪೋದು ನಿಕ್ಲು ವಾಚ್ ಮನ್ಪ್ಲಿ ಅಂಚನೆ. ಸೊ ನಿಕ್ಲೆಗೆ ಈ ಎನ್ನ ಎಲ್ಲಿ ವ್ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಏರ್ಪುರ ಈ ಚಾನಲ್ ಏರ್ಪುರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಜರ ಈಗ ಸಬ್ಸ್ಕ್ರೈಬ್ ಮಲ್ತದ್ದು ಚಾನಲ್ನ ವಾಚ್ ಮನ್ಪ್ಲಿ. ಓಕೆ, ಟೇಕ್ ಕೇರ್, ಬೈ.